ಶಿವದೂತೆ ಗುಳಿಗೆ ಸಾಂಡು ಈ ಭಕ್ತಿನ ಶಿವ ಬಾಳ್ವೆಗಾನಂದ ಕೈ ಪತ್ತಿನ ಉರಟ ಮಡಕೆ ಆ ತಿಲಿಕೆ ಮೌನ ನಿಲಿಕೆ ದೈವದ ಆರ್ಭಟನಂದು ಅಂಬರ ಮರ್ಲನ ಮರ್ಲಗು ಪ್ರಕೃತಿಯೇ ಅಡಿಮೇಲಾವೊಂದುಂಡು ಶಿವಾಂಶ ಸಂಭೂತೆ ಮಾಯಾಲೋಕದ ಮಾಮಲ್ಲ ದೈವ ಶಿವದೂತೆ ಗುಳಿಗೆ ಎನ್ನ ಬಲತ್ತ ಮಲ್ಗೆಳ್ಳ ಸ್ಥಾನದೆತ್ತ ನೋಡು ಪಂಪಿನ ಉದ್ದೇಶಡು ಹೋರ ರೂಪಡು ತೊಟ್ಟಿಲ ಕಾಣಗು ಬರಂದುಲ್ಲೆ ಕಣ್ಣಮಿ ಜತಿ ಜಗರಿ ಉಂಟಾಂಡ ಸತ್ಯದ ದಾರಿ ಮೇರೆ ಸೃಷ್ಟಿ ಸಿಗನ ದಿಟ್ಟಿ